ಬಿಡ್ತಾರೆ ಇಂಬೆನೊಂಜಿ ಕುರುಸುಡು ಜಪ್ಪಡ ಉಡೇರನ್ಲ ಬೋಳಾರ ದಕ್ಕಲು ಲಕ್ಷ್ಮಣ ಕರೆಟ್ ರಾಮ ಕರೆಟೆ ಹಂಕರ್ಜಾಲ್ ದಕ್ಕಲು ಅಡ್ಡಪಲ ಫೈನಲ್ the ಸ್ಪರ್ಧೆ ಲಕ್ಷ್ಮಣ ಕರೆಕ್ಟ ಲಕ್ಷ್ಮಣ ಕರೆತ ಲಕ್ಷ್ಮಣ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಗಿ ಅಡ್ಡಪ್ಪಲಾಯ ವಿಭಾಗದ 6ನೇ ವರ್ಷದ ಮಂಗಳೂರದ ರಾಮಲಕ್ಷ್ಮಣ ಜೋಳುಕರೆ ಕಮಲಕೂಟದ 1ನೇ ಬಹುಮಾನ. ರಾಮಕರೆಟ್ ಬತ್ತನ ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟರ್ ನೆರಳಿಗೆ ಅಡ್ಡಪಲಾಯ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ. 12 26 13 08 1ನೇ ಬಹುಮಾನದ ತೀರ್ಪು ಪಡಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೇರ್ಲಿನ ಪಲಾಯ್ಡು ಮುಟ್ಟಿನಾರು ಓಡೆ ಮುಟ್ಟ ಗೊತ್ತುಂಡ ಗಂಗಾಯಣ್ಣ ತಾಗದಿ ಜಾತಿ ಆಜರೆ ಕೋಲ್ ಮುಟ್ಟ ಎಕಡ್ ಮುಟ್ಟ ಗಿಡದಿರು ಇತ್ತೆ ಆಜರೆ ಕೋಲ್ ಮುಟ್ಟ ಗಿಡ ಏನಾರು ಸಾವಿಯ ಗಂಗಾಯ ಪೂಜಾರ್ ಒಂದು ಕುಸಾಲ್ಗ್ 2ನೇ ಬಹುಮಾನದ ತೀರ್ಪು ಪಡಿನ ಹಂಕರ್ಜಾಲ ಶ್ರೀನಿವಾಸ್ ಬಿರ್ಮಣ್ ಶೆಟ್ಟರ್ 1 ನಂಬರ್ ಗಿಡ ಏನಾರು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆ. ಇದು ತಾಗದಿನ ದಾಕ್ಷಿಣ್ಯ ಮಲ್ಪೊಡ್ಚಿ ಅವು ಒಲಣ್ಣ ಮೊನ್ನೆನ ಪಲೈದ ಮಂಡ್ಯದ 12 ಗಂಟೆಗೆ ತಾಗದಿ ಪೆರ ಚಾನ್ಸ್ ಉಂಟು.